ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ವಿಚಾರ ಸಾಗರ ಮಂಥನ ಮಲ್ಪನ ಅಭ್ಯಾಸ ದಿಮಲ್ಲೆ. ಬೊಳ್ಪುಗು ಬೇಗ ಏಕಾಂತೋಡು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಮಸ್ತ್ ಹೊಸ ಹೊಸ ಅಂಶಲು ಬುದ್ಧಿಡು ಬರ್ಪುಂಡು. ಪ್ರಶ್ನೆ: ಜೋಕುಲು ತಮ್ಮ ಸ್ಥಿತಿನ ಫಸ್ಟ್ ಕ್ಲಾಸ್ ಮಲ್ತನೋಡು ಪಂಡಿತ್ರಂಡ ಸದಾ ಓವು ಪಾತೆರಡು ಗಮನದಿವೋಡು. ಉತ್ತರ: ಒರಿ ಬಾಬಾ ಎಂಚಿನನೆ ತೆರುಪೆವರೋ ಐನೇ ಕೇನ್ಲೆ ಬಾಕಿ ಈ ಪ್ರಪಂಚದ ದಾಲಕೇನೊಚ್ಚಿ ರಡ್ ಸಂಘದ ಸಂಭಾಲನೆ ಮಲ್ಪುಲೆ ಏರು ಎಡ್ಡೆ ಓದಿರು ಧಾರಣೆ ಮಲ್ಪುರು ಅಕಲ ಸಂಗುನೇ ಮಲ್ಪನಾಗ ಸ್ಥಿತಿ ಫಸ್ಟ್ ಕ್ಲಾಸ್ ಆದ್ಬಿಡ್ಪುಂಡು. ಕೆಲವು ಜೋಕುಲ ಸ್ಥಿತಿನ ತೂದು ಬಾಬಾಗ ವಿಚಾರ ಬರ್ಪುಂಡು. ಡ್ರಾಮುಡು ಒಂತೆ ಪರಿವರ್ತನೆ ಆಪುಂಡು ಅಂಡ ಐದು ಬೊಕ್ಕ ಪನ್ಪೆರು ಇಂದು ರಾಜಧಾನಿ ಸ್ಥಾಪನೆ ಆಪುಂಡು. ಓಂ ಶಾಂತಿ. ಒರಿಯೇ ಬೇಹದ್ದದ ಬಾಬಾ ಬೇಹದ್ದದ ಜೋಕ್ಲೆಗೂ ಓದವೆರು ಬಾಕಿ ಮನುಷ್ಯರು ಇಂಚಿನ ಮಾತೇನು ಓದವೆರೋ ತೆರಿಪವೆರು ಐನು ನಿಕುಲು ಕೇನು ನಾತಂದ ಪನ್ಪುನ ಅವಶ್ಯಕತೆ ಇಜ್ಜಿ ದೇಪಂಡ ಇಂದು ಒಂಜೆಯ ಈಶ್ವರ್ಯ ವಿದ್ಯಾಭ್ಯಾಸವಾದುಂಡು. ಏಪಲ ನಿಕುಲು ತೆರಿದರೆ ಐನೇ ಇತ್ತೆ ಓದೋಡಾಪುಂಡು. ನಿಕುಲು ಒರಿ ಈಶ್ವರರ್ದು ಮಾತ್ರ ಓದೋರು. ಬಾಬಾ ಇಂಚಿನೇನು ಓದವೆರೋ ಐನು ಈ ಬಾಯಿರ್ದು ಓದೋಡು. ಅಕುಲಂತೂ ಮಸ್ತು ಪ್ರಕಾರದ ಪುಸ್ತಕನು ಬರೆಪೇರು ಐನು ಇಡೀ ಪ್ರಪಂಚ ಓದುಂಡು. ಏತು ಮಾತ ಪುಸ್ತಕನು ಓದುಲಿ ನಿಕುಲು ಜೋಕುಲು ಮಾತ್ರ ಪನ್ಪರು ಒರಿ ಬಾಬಾರ್ದು ಕೇನ್ಲೆ ಐನು ಬೇತಕ್ಲಿಗೆ ತೆರಿಪೇರೆ ದೇಪಂಡ ಐದು ಎಂಚಿನ ಮಾತ ಅರೆರ್ದು ಎಂಚಿನ ಮಾತ್ರ ಕೇನುವನೋ ಐತೆ ಕಲ್ಯಾಣ ಉಂಡು. ಬಾಕಿ ಮಸ್ತ್ ಪುಸ್ತಕಗಳುಂಡು. ಕುಟ ಹೊಸ ಹೊಸತವು ಬರೊಂದುಪ್ಪುಂಡು. ನಿಕುಲು ತೆರಿದರು ಸರಿಯಾದ ಉಪ್ಪುನೇನು ಒರಿ ಬಾಬನೇ ತೆರಿಪೋಯರು ಆಯ್ನೆರ್ದವರ ಅರೆರ್ದೆ ಕೇನೋಡಾಪುಂಡು. ಬಾಬಾ ಅಂತೂ ಜೋಕುಲೆಗ್ ಮಸ್ತ್ ಕಡಿಮೆ ತೆರಿಪದು ಕೊರ್ಪೇರು. ಐನ ಐದು ಬೊಕ್ಕ ವಿಸ್ತಾರನು ತೆರಿ ಬೊಕ್ಕ ಕುಡ ಒಂಜೆ ಪಾತೆರದ ಕೈತಲ್ ಬರ್ಪೇರು. ಭಲೆ ಮನ್ಮನಾಭವ ಅಕ್ಷರನು ಬಾಬಾ ಸರಿ ಪಂದು ಪನ್ಪೇರು. ಆಂಡ ಬಾಬಾ ಇಂದೇನು ಪನೊಡೆ ಇಜ್ಜಿ ಬಾಬಂತು ಪನ್ಪೇರು ಪಂಡ ಪಂತಿನ ಇಜ್ಜಿ ಬಾಬಂತು ಪನ್ಪೇರು ನಿಕ್ಲೆನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪುಲೆ ಬೊಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಎಂಚಿನ ತೆರಿಪವೇನೋ ಐನು ಧಾರಣೆ ಮಲ್ಪುಲೆ ಬೊಕ್ಕ ಎಂಕುಲು ದಾದ ದೇವತೆ ಆದುಲ್ಲನೋ ಐದು ಬೊಕ್ಕ ಅವ್ಯೆ ವೃದ್ಧಿಯಾಪುಂಡು ಪಂದು ನಿಕುಲ ಸಹ ತೆರಿದರು. ಜೋಕುಲೆಗೆ ಮೂಲ ವತನದ ನೆನಪು ಅಂಚನೆ ಹೊಸ ಪ್ರಪಂಚದ ನೆನಪುಲ ಸಹ ಉಂಡು. ಸುರುಕು ಸರ್ವಶ್ರೇಷ್ಠ ಬಾಬಾ ಆದುಲ್ಲೆ ಐದು ಬೊಕ್ಕ ಈ ಹೊಸ ಪ್ರಪಂಚ ಒಯ್ತು ಈ ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠಾತಿ ಶ್ರೇಷ್ಠ ರಾಜ್ಯನು ನಡಪವೇರು. ಚಿತ್ರ ಅಂತೂ ಖಂಡಿತ ಬೋಡು ಐನೆರ್ದವರ ಚಿಹ್ನೆಲೇ ತೋರಿದರು. ಇಂದೊಂಜೆ ಸತ್ಯವೈನ ಚಿತ್ರ ಆದುಂಡು. ರಾಮನ ಚಿತ್ರಲ ಉಂಡು ಅಂಡ ರಾಮರಾಜ್ಯನು ಸ್ವರ್ಗ ಪಂದು ಪನುಡಾಪುಜಿ ಅವು ಸೆಮಿ ಸ್ವರ್ಗವಾದುಂಡು. ಇತ್ತೆ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಓದ ಒಂದುಲ್ಲೆರು ಇಂದೆಟ್ಟು ಪುಸ್ತಕ ಇಂಚಿನೆತ್ತ ಅವಶ್ಯಕತೆ ಇಜ್ಜಿ ನಾನೊಂಜಿ ಜನ್ಮಡು ಈ ಪುಸ್ತಕಲು ನಡಪುಜಿ ಈ ವಿದ್ಯಾಭ್ಯಾಸ ಈ ಜನ್ಮಗಾದೆ ಉಂಡು. ಇಂದು ಅಮರ ಕಥೆಯಾದುಂಡು. ನರರ್ದು ನಾರಾಯಣಾಪನ ಶಿಕ್ಷಣಲ್ಲ ಸಹ ಹೊಸ ಪ್ರಪಂಚಗೂ ಬಾಬನೇ ಕೊರ್ಪೇರು. ಜೋಕ್ಲಿ 84 ಜನ್ಮದ ಚಕ್ರವನ್ನು ತೆರೆದರು. ಇಂದು ವಿದ್ಯಾಭ್ಯಾಸದ ಸಮಯವಾದುಂಡು. ಐನಿರ್ದವರ ಬುದ್ಧಿಡು ಮಂಥನ ನಡತೊಂದುಪ್ಪುಡು ಬೇತಕ್ಲಿಗ್ಲ ಸಹ ಓದವುಡು. ಬುಲ್ಪುಗು ಲಕದು ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಬುಲ್ಪುದ ವಿಚಾರ ಸಾಗರ ಮಂಥನ ಮಸ್ತ್ ಎಡ್ಡೆಯದುಪ್ಪುಂಡು. ಏರು ತೆರಿಪದು ಕೊರ್ಪೆರೋ ಅಕ್ಲನೆ ಮಂಥನ ಉಪ್ಪುಂಡು. ಅಪಗ ಟಾಪಿಕ್ ಪಂಡ ಪ್ರಬಂಧದ ವಿಷಯ ಪಾಯಿಂಟ್ಸ್ ಮಾತಲ ತೆರೆಯುಂಡು. ಭಕ್ತಿದ ಪಾತೆರನು ಜನ್ಮ ಜನ್ಮಾಂತರಳ ಕೇಂದ್ರ ಈ ಜ್ಞಾನನು ಜನ್ಮ ಜನ್ಮಾಂತರಕ್ಕೇನುಜೆರು. ಭಕ್ತಿ ಮಾರ್ಗೋಡು ಮಸ್ತ್ ಪುಸ್ತಕಲು ಉಂಡು. ವಿದೇಶಡ್ದುಲ ಮಸ್ತ್ ಪುಸ್ತಕಲು ಬರ್ಪುಂಡು. ಇಂದು ಮಾತಲ ವಿನಾಶ ಆಪುಂಡು. ಸತ್ಯಯುಗಟಂತೂ ಒವ್ವೆ ಪುಸ್ತಕದ ಅವಶ್ಯಕತೆ ಇಜ್ಜಿ ಇಂದು ಮಾತಲ ಕಲಿಯುಗಿ ಸಾಮಗ್ರಿಯಾದುಂಡು. ಮುಲ್ಪೈ ನಿಕುಲು ಇಂಚಿನ ಮಾತೆನು ತೂಪರೋ ಆಸ್ಪತ್ರೆ ಜೈಲು ನ್ಯಾಯಾಧೀಶ ಇಂಚಿನ ಮಾತಲ ಅಲ್ಪೊಪ್ಪುಜಿ ಆ ಪ್ರಪಂಚನೇ ಬೇತೆಯಾದುಂಡು. ಇಂದು ಈ ಪ್ರಪಂಚನೇ ಆಂಡ ಹೊಸ ಪ್ರಪಂಚಗುಲ ಪರತು ಪ್ರಪಂಚಗುಲ ವ್ಯತ್ಯಾಸ ಒಪ್ಪುಂಡು. ಐಕೆ ಸ್ವರ್ಗ ಪಂದು ಪನೊಡಾಪುಂಡು. ಅವೇ ಪ್ರಪಂಚ ನರಕವಾದುಂಡು. ಇಂಚಿನಕುಲು ಸ್ವರ್ಗವಾಸಿಯಾಯರು ಪಂದು ಬಾಯಿರ್ದು ಪನ್ಪೇರು. ಬ್ರಹ್ಮ ಮಹತತ್ವಡು ಲೀನಾಯರು ನಿರ್ವಾಣಗು ಪೋಯರು ಪಂದು ಸನ್ಯಾಸಿಲೆಗೆ ಪನ್ಪೇರು. ಆಂಡ ನಿರ್ವಾಣಗು ಏರ್ಲ ಪೋಪುಜೇರು. ಈ ರುದ್ರಮಾಲೆ ಇಂಚ ರಚನೆಯಾದುಂಡು ಪಂದು ನಿಕುಲು ತೆರಿದರು. ರುಂಡ ಮಾಲೆಲ ಉಂಡು. ವಿಷ್ಣುವಿನ ಮಾಲೆಲ ತಯಾರಾದುಂಡು. ಈ ಮಾಲೆದ ರಹಸ್ಯ ನಿಕುಲು ಜೋಕುಲೆ ತೆರೆಯೊಂದರು. ನಂಬರ್ 6 ವಿದ್ಯಾಭ್ಯಾಸದ ಅನುಸರಣೆ ಮಾಲೆಡ್ ಪಂಡ ಪರಿಗಣಿಸವೆರು. ಸುರುಸುರುಕು ಈ ನಿಶ್ಚಯ ಉಪ್ಪೋಡಾಪುಂಡು. ಇಂದು ಈಶ್ವರ್ಯ ವಿದ್ಯಾಭ್ಯಾಸವಾದುಂಡು.
అకులు పంಡ ఆరు పదం పరమ బాబా పరಮ ಶಿಕ್ಷಕಲಾದುಲ್ಲೇರು ನಿಖಲ ಬುದ್ಧಿಡು ವಾ ಜ್ಞಾನ ಉಂಡೋ ಐನೆ ಬೇತಕ್ಲೆಗ್ಲ ಕೊರಡಾಪುಂಡು ತಮ್ಮ ಸಮಾನಾದು ಮಲ್ತೊನೊಡು ವಿಚಾರ ಸಾಗರ ಮಂತನ ಮಲ್ಪೊಡು ಪತ್ರಿಕಡು ಬುಲ್ಪುಗೆ ಪಿದೈ ಬರ್ಪುಂಡು ಇಂದು ಸಾಮಾನ್ಯ ಪಾತೆರಾದುಂಡು ಈ ಪಾತೆರಳು ₹1,00,000 ದಾತಾದುಂಡು ಕೆಲವರು ಇಂದೇನು ಎಡ್ಡೆ ತೆರಿವಿರು ನನ ಕೆಲವರು ಕಡಿಮೆ ತೆರಿವಿರು ತೆರಿದು ಬೊಕ್ಕ ತೆರಿಪೋನ ಅನುಸಾರವಾದ ಹೊಸ ಪ್ರಪಂಚಡು ಪದವಿ ತಿಕ್ಕುಂಡು ವಿಚಾರ ಸಾಗರ ಮಂತನ ಮಲ್ಪುನೆಟ್ಟು ಮಸ್ತ್ ಏಕಾಂತಪ್ಪುಡು ರಾಮ ತೀರ್ಥದ ಬಗ್ಗೆ ಇಂಚಿನ ಪನ್ಪೇರು ಅಕುಲ್ಲ ಬರೆಯವನಾಗ ಅಕಲ್ನ ಶಿಷ್ಯರಿಗೆ ಪನೊಂದಿತ್ತೇರು ಕೋಡೆ ವೈಬ್ರೇಷನ್ ಎಂಕ್ ಬರ್ಪುಂಡು ಐನರ್ ದ್ವಾರ ನಿಕುಲು 2 ಮೈಲಿ ದೂರ ಪೋಲೆ ನಿಕುಲಿತ್ತೆ ಪರ್ಫೆಕ್ಟ್ ಆವೊಂದುಲ್ಲರು ಇಡೀ ಪ್ರಪಂಚದ ಬುದ್ಧಿ ಡಿಫೆಕ್ಟಿವ್ ಆದುಂಡು ನಿಕುಲು ಈ ವಿದ್ಯಾಭ್ಯಾಸದಿ ಲಕ್ಷ್ಮೀನಾರಾಯಣ ರಾಪರು ಏತು ಶ್ರೇಷ್ಠ ವಿದ್ಯಾಭ್ಯಾಸವಾದುಂಡು ಆಂಡ ನಂಬರ್ ವಾರು ಪರಿಯರ ಸಾಧ್ಯಜ್ಜಿ ಇಂಚ ಪಿರಾವು ಕುಲ್ದರಡ ಬೇಜರಾಪುಂಡು ಆಲಸ್ಯರ್ದು ತೂಂಕೊರು ವಾಯುಮಂಡಲನು ಹಾಲು ಮಲ್ಪಿರು ಕಾನೂನು ಪನ್ಪುಂಡು ನಂಬರ್ ವಾರಾದು ಕುಲ್ಲೊಡು ಅಂಡ ಇದು ಮಾತ ಪಾತೆರಳು ಬೆಲ್ಲ ಗೊತ್ತುಂಡು ಬೆಲ್ಲದ ಚೀಲ ಗೊತ್ತುಂಡು ಇನ್ನು ಮಸ್ತ್ ಶ್ರೇಷ್ಠ ಜ್ಞಾನವಾದುಂಡು ಬೇತೆ ಬೇತೆ ಕ್ಲಾಸ್ ಮಲ್ಪರೆ ಸಾಧ್ಯಜ್ಜಿ ವಾಸ್ತವಡು ನಿಕ್ಲು ಕ್ಲಾಸ್ಡು ಪರಸ್ಪರ ಊರಿ ನನುರ್ಯನು ತಾಗುಂಡ್ಲಂಚ ಕುಲ್ಯರ ಬಲ್ಲಿ ಧ್ವನಿವರ್ಧಕ ದೂರ ಕುಲ್ದಿತ್ತುಂಡಲ ಕೇನುಂಡು ಬಾಬಾ ತೆರಿಪೇರು ಜೋಕ್ಲೆ ಈ ಪ್ರಪಂಚದೇನು ಎಂಚಿನಲ ಕೇಂದ್ರ ಬಲ್ಲಿ ಇಂಚಿನೆಲ್ಲ ಓದಿರ ಬಲ್ಲಿ ಅಂಚಿನಕಲ ಸಂಗೊನು ಮಲ್ಪೆರ ಬಲ್ಲಿ ಏರು ಎಡ್ಡೆದು ಓದುವಿರೋ ಅಕಲ್ನ ಸಂಗೊನೆ ಮಲ್ಪೋಡು ಒಲ್ಪ ಎಡ್ಡೆ ಸರ್ವಿಸ್ ಉಪ್ಪುಂಡು ಉದಾಹರಣೆಗೆ ಮ್ಯೂಸಿಯಂ ಇಂಚಿನ ಮಾತೆಕ್ಕಲ ಮಸ್ತ್ ಬುದ್ಧಿವಂತಿರಲ ಯೋಗಯುಕ್ತ ಜೋಕ್ಲು ಬೋಡಾಪುಂಡು ಈ ನಾಟಕ ಇಂದು ಈ ರೀತಿಯಾದ ರಚನೆ ಆದುಂಡು ಪಂದು ಬಾಬಾ ತೆರಿಪೇರು ಕೆಲವೊಂದ್ಸರಿ ಬಾಬಾ ವಿಚಾರ ಮಲ್ಪೇರು ಡ್ರಾಮುಡು ಒಂತೆ ಬದಲಾವಣೆ ಆವಡು ಪಂದು ಅಂಡ ಬದಲಾವಣೆ ಆಪುನನೆ ಇಜ್ಜಿ ಇಂದು ಮಲ್ತದು ಮಲ್ತಿನ ಗೊಬ್ಬು ಆದುಂಡು ಜೋಕ್ಲನ ಸ್ಥಿತಿನು ತೂದು ಒಂತೆ ಬದಲಾವಣೆ ಆವಡು ಪಂದು ಬಾಬಾಗ ವಿಚಾರ ಬರ್ಪುಂಡು ಬಾಬಾ ಇಂದೇನು ಒಂಜೇ ಬಾರಿ ತೆರಿಪವೇರು 5 ಬೊಕ್ಕ ಈ ಜ್ಞಾನ ಮರೆತು ಪೋಪುಂಡು ಸ್ವರ್ಗಕ್ಕೂ ಇಂದು ಈ ರೀತಿ ಪೋಪರ 5 ಬೊಕ್ಕ ಸ್ವರ್ಗಡಂತೂ ಇಡೀ ರಾಜಧಾನಿಯೇ ಬೋಡಾಪುಂಡು ಪಂದು ವಿಚಾರ ಬರ್ಪುಂಡು ಕೆಲವರು ದಾಸದಾಸಿಯರು ಚಾಂಡಾಲೆಯರು ಉಪ್ಪಿರು ಡ್ರಾಮುಡು ಇಂಚಿನಲ್ಲ ಬದಲಾವಣೆ ಆದ ಉಪ್ಪುಜಿ ಭಗವನ್ ವಾಚ ಈ ಡ್ರಾಮಾ ಮಲ್ತದು ಮಲ್ತಿನಂಚಿನವು ಇಂದಿನ ಯಾನ್ಲ ಸಹ ಬದಲಾವಣೆ ಮಲ್ಪರ ಸಾಧ್ಯ ಇಜ್ಜಿ ಭಗವಂತರ್ದುಲ ಶ್ರೇಷ್ಠ ಏನಾರು ಬೇರ್ತೆ ಏರ್ಲ ಇಜ್ಜಿರು ಮನುಷ್ಯರು ಪನ್ಪೇರು ಭಗವಂತೆ ಇಂಚಿನ ತಾನೆ ಮಲ್ಪರೆಗೆ ಸಾಧ್ಯ ಇಜ್ಜಿ ಅಂಡ ಸ್ವಯಂ ಭಗವಂತನೇ ಪನ್ಪೇರು ಯಾನ್ ಇಂಚಿನ ಮಲ್ಪರೆ ಸಾಧ್ಯ ಇಜ್ಜಿ ಇಂದು ಮಲ್ತದು ಮಲ್ತಿನ ನಾಟಕವಾದುಂಡು ವಿಘ್ನೋಲ್ ಬರ್ಪುಂಡು ಅಂಡ ಐಕ್ ಎಂಚಿನಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಡ್ರಾಮುಡು ಇಂದು ಈ ರೀತಿ ನಿಗದಿ ಆದುಂಡು ಯಾನ್ ಎಂಚಿನ ಮಲ್ಪರೆ ಸಾಧ್ಯ ಎಂಕ್ಲೇನು ಅಪವಿತ್ರ ಆಪನೇರ್ದು ರಕ್ಷಣೆ ಮಲ್ಪಲೆ ಪಂದು ಮಸ್ತ್ ಜನ ಒಬ್ಬೆ ಪಾಡುವೆರು ಐಕ್ ಬಾಬಾ ಇಂಚಿನ ಮಲ್ಪೇರು ಬಾಬಾ ಕೂಡ ಪನ್ಪೇರು ಇಂದು ಅಂತೂ ಮಲ್ತದು ಮಲ್ತಿನ ನಾಟಕವಾದುಂಡು ಇಂದು ಭಗವಂತನ ಇಚ್ಛೆ ಪಂದು ತೆರಿಯರ ಬಲ್ಲಿ ಒಂಜಿ ವೇಳೆ ಇಂದು ಮಾತಲ ಭಗವಂತನ ಕೈ ತಿತ್ತುಂಡ ಇರಾಂಡಲ ಪ್ರಿಯ ದುಪ್ಪುನಕುಲು ಶರೀರ ಬುಡಿಯರ್ದ ಆಕ್ಲೇನು ರಕ್ಷಣೆ ಮಲ್ತೊಂದಿತ್ತೇರು ಮಸ್ತ್ ಜನಕ್ಕೂ ಸಂಶಯ ಬರ್ಪುಂಡು ಭಗವಂತನೇ ಓದ ಒಂದುಲ್ಲೆರೆ ಒಂಜಿ ವೇಳೆ ಭಗವಂತನ ಜೋಕ್ಲ ಎರಡ ಭಗವಂತೆ ತನ್ನ ಜೋಕ್ಲೆನ ರಕ್ಷಣೆ ಮಲ್ತೊಂದುವರತ್ತೆ ಮಸ್ತ್ ಜನ ಈ ರೀತಿ ಮಸ್ತ್ ದೂರುವೆರು ಸಾಧುಲು ಎರಾಂಡಲ ಪ್ರಾಣ ರಕ್ಷಣೆ ಮಲ್ಪುಲೆ ತಿರುಗದು ಜೀವಂತ ಆಪುನಂಚ ಮಲ್ಪೇರು ಪಂದು ಪನ್ಪೇರು ಚಿತೆ ಹಿಡ್ದುಲ ಲಕದು ಉಂತೇರು ಕುಡ ಪನ್ಪೇರು ಈಶ್ವರೇ ಕುಡ ತಿರುಗದು ಕಡಪುಡುವೆರು ಕಾಲ ದೆತೊಂದು ಪೋಂಡು ಅರ್ನ ಮಿತ್ ಪ್ರಭು ದಯ ತೊಜಿಪೇರು ಬಾಬಾ ತೆರಿಪೇರು ನಾಟಕಡು ಇಂಚಿನ ಮಾತ ನಿಗದಿ ಆದುಂಡೋ ಅವೇ ಆಪುಂಡು ಬಾಬಲ ಸಹ ಇಂಚಿನ ಮಲ್ಪೆರ ಸಾಧ್ಯ ಜಿಂದಿಕ್ ನಾಟಕದ ಪೂರ್ಣ ನಿಶ್ಚಿತ ಬಂದು ಪನಡಾಪುಂಡು ನಾಟಕದ ಶಬ್ದನು ನಿಕುಲು ತೆರಿ ಹೊಂದರು ಎಂಚಿನ ಆವಡಿತ್ತಂಡು ಅವು ಆಂಡು ಚಿಂತೆದಯಗ್ ಪಂಡು ಬಾಬಾ ಪನ್ಪೇರು ನಿಕ್ಲೇನು ನಿಶ್ಚಿಂತಾದು ಮಲ್ಪೇರು ಕ್ಷಣ ಪ್ರತಿ ಕ್ಷಣ ಇಂಚಿನ ಮಾತ ಆಪುಂಡು ಐನು ನಾಟಕ ಪಂದು ತೆರಿಲೆ ಆತ್ಮ ಶರೀರವನ್ನು ಬುಡ್ದು ಪೋಪುಂಡು ನನಂಜಿ ಪಾತ್ರವನ್ನು ಅಭಿನಯ ಮಲ್ಪುಂಡು ಅನಾದಿ ಪಾತ್ರನು ಬದಲಾವಣೆ ಮಲ್ಪರೆ ಎಂಚ ಸಾಧ್ಯ ಭಲೆ ಇತ್ತೆ ಸ್ಥಿತಿ ನಲ್ಲ ಪರಿಪಕ್ವ ಆದಿಜ್ಜಿ ಕೆಲವೊಂದ್ಸರಿ ವಿಚಾರಗಳು ಬತ್ತದು ಬಿಡ್ಪುಂಡು ಅಂದವು ನಾಟಕದ ನಿಶ್ಚಿತವಾದುಪ್ಪನ ಕಾರಣ ಎಂಚಿನಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಭಲೆ ಮನುಷ್ಯರು ಎಂಚಿನ ಆಂಡಲ ಪನಡ ಅಂಡ ಎಂಕಲ್ನ ಬುದ್ಧಿಡು ನಾಟಕದ ರಹಸ್ಯ ಉಂಡು ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು ಚಿಂತೆದ ಪಾತೆರಿಜ್ಜಿ ಓಡೆಮುಟ್ಟ ಸ್ಥಿತಿ ಪರಿಪಕ್ವ ಆದು ಪುಜೋ ಅಡೆಮುಟ್ಟಗೆ ಕೆಲವೊಂಜಿ ಅಲೆಕುಲು ಬರ್ಪುಂಡು ಈ ಸಮಯಡು ಇಂಚಿನ ನಿಕುಲು ಮಾತೆರ್ಲ ಓದೊಂದುಲ್ಲಾರು ನಿಕುಲು ಮಾತೆರ್ಲ ದೇಹದಾರಿ ಆದುಲ್ಲಾರು ಯಾನೋರಿಯ ವಿದೇಹಿಯಾದುಲ್ಲೆ ಮಾತ ದೇಹದಾರ್ಲೆಗೆ ಕಲ್ಪವೆ ಕೆಲವೊಂಜಿ ಸಮಯಡು ನಿಕುಲು ಜೋಕ್ಲೆಗಿ ಬ್ರಹ್ಮರಲ್ಲ ಸಹ ಕುಳ್ದು ತಿರಿಪೇರು ಬಾಬಾನ ಪಾತ್ರ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮನ ಪಾತ್ರಲ ವಿಚಿತ್ರವಾದುಂಡು ಈ ಬಾಬಾ ವಿಚಾರ ಸಾಗರ ಮಂತನ ಮಲ್ಪುಲೆ ನಿಕ್ಲೆಗ್ ತೆರಿಪೊಂದುಪ್ಪೇರು
ಇಂದು ಏತು ಅದ್ಭುತವಾದ ಜ್ಞಾನವಾದುಂಡು ಇಂದೆಟ್ಟು ಬುದ್ಧಿರ್ದು ಏತೊಂಜಿ ಕೆಲಸ ದೆತೊನಡಾಪುಂಡು. ಬಾಬಾಗು ಬೊಲ್ಪುದ ಸಮಯಡು ವಿಚಾರ ಸಾಗರ ಮಂಥನ ನಡಪುಂಡು. ಶಿಕ್ಷಕರು ಎಂಚೋ ಅಂಚನೆ ನಿಕುಲು ಓಡಾಪುಂಡು. ಆಂಡಲ ಸಹ ವ್ಯತ್ಯಾಸ ಅಂತೂ ಅವಶ್ಯವಾದ ಉಪ್ಪುಂಡು. ಶಿಕ್ಷಕರು ವಿದ್ಯಾರ್ಥಿಗಳಿಗೆ 100 ಅಂಕಗಳನ್ನು ಏಪಲ ಕೊರಪುಜೇರು, ಒಂತೆ ಕಡಿಮೆ ಕೊರಪೇರು. ಆರು ಸರ್ವಶ್ರೇಷ್ಠ ಆದುಲ್ಲೇರು, ಎಂಕುಲು ದೇಹದಾರಿ ಆದುಲ್ಲ. ಐದವರ ಬಾಬನ ತರಹ 100% ಎಂಚಾಪರು. ಇಂದು ಮಸ್ತ್ ಗುಹಿಯ ಪಾತ್ರ ಆದುಂಡು. ಇನ್ನೇನು ಕೆಲವರು ಕೇಂದ್ರ ಧಾರಣೆ ಮಲ್ಪೇರು, ಖುಷಿ ಆಪೇರು. ನನಕೆನೆ ಕೆಲವರು ಪನ್ಪೇರು ಬಾಬಾರ್ದು ಒಂಜೆ ವಾಣಿ ನಡಪುಂಡು, ಅವೇ ಪುನರಾವರ್ತನೆ ಆಪುಂಡು. ಇಂದಕ್ಕೆ ಬಾಬಾ ತೀರಿಪೇರು ಹೊಸ ಹೊಸ ಜೋಕುಲು ಬರ್ಪೇರುಂದಿತ್ತಂಡ ಯಾನು ಸುರುತ್ತ ವಿಷಯನೇ ನೋಡಾಪುಂಡು. ಹೊಸ ವಿಷಯನ ಯಾನು ಬೇತಕ್ಲಿಗೆ ತೆರಿಪೇರು ಪನ್ಪೆ. ಇಂದೆಟ್ಟು ಜೋಕುಲು ಬಾಬಾಗ ಸಹಯೋಗ ಕೊರಡಾಪುಂಡು. ವಾ ಪತ್ರಿಕೆಯನ್ನು ಬರೆಪೇರು. ಇಂದು ಕಲ್ಪದ ಪಿರೌಡ್ಲ ಇಂಚ ಬರೆದಿತ್ತೇರು. ಒಂಜಿ ವೇಳೆ ಪತ್ರಿಕೆ ಬಿಡುಗಡೆ ಮಲ್ತೆರಡ ಐತ ಬಗ್ಗೆ ಮಸ್ತ್ ಗಮನ ಕೊರಡಾಪುಂಡು. ದೇಪಂಡ ಐಟ್ ಮನುಷ್ಯರು ಓದುದು ಒವ್ವೇ ಬೇಜಾರು ಮಲ್ಪುನಂಚಿನ ಪಾತೆರ ಪೆರಬಲ್ಲಿ. ನಿಕ್ಲು ಪತ್ರಿಕೆನಂತೂ ಓದುವರು. ಒವ್ವಾಂಡಲ ಕಚ್ಚ ಪಕ್ಕ ಪಾತೆರೆತ್ತಂಡ ಇಡೆ ಮುಟ್ಟಗಲ ಸಂಪೂರ್ಣ ಆದಿಜ್ಜಿ ಪಂದು ಪನ್ಪೇರು. 14 ಕಲಾ ಸಂಪೂರ್ಣ ಆಪುನೆಟ್ಟು ಸಮಯ ಅಂತೂ ಪತ್ತುಂಡು. ಈತೆ ಮಸ್ತ್ ಸರ್ವಿಸ್ ಮಲ್ಪೊಡಾಪುಂಡು, ಮಸ್ತ್ ಪ್ರಾಜೆಕ್ಟ್ಲೇನು ತಯಾರು ಮಲ್ಪೊಡಾಪುಂಡು. ಇದೆಲ್ಲ ಸಹ ಬಾಬಾ ತೀರಿಪದೇರು. ಮಸ್ತ್ ಪ್ರಕಾರದ ಅಂಕೊಲುಂಡು, ಕೆಲವರು ನಿಮಿತ್ತ ಆದುಲ್ಲಿರು. ಮಸ್ತ್ ಜನ ಜ್ಞಾನವನ್ನು ಪಡೆಯರ ವ್ಯವಸ್ಥೆ ಮಲ್ಪೆರುಂದಿತ್ತಂಡ ಅಕ್ಲಿಗ್ಲ ಸಹ ಫಲ ತಿಕ್ಕುನು. ಇತ್ಯಂತೂ ಪರತು ಪ್ರಪಂಚನೇ ಸಮಾಪ್ತಿಯಾರಂಡು. ಮುಲ್ಪ ಅಲ್ಪ ಕಾಲದ ಸುಖ ಉಂಡು, ಕಾಯಿಲೆ ಇಂಚಿನಂತೂ ಮಾತೆರೆಗ್ಲ ಉಪ್ಪುಂಡು. ಬ್ರಹ್ಮ ಮಾತ ಪಾತೆರದ ಅನುಭವವೇ ಅದುಲ್ಲಿರು, ಪ್ರಪಂಚದ ಪಾತೆರನ್ನು ತೆರಿಪವೇರು. ಬಾಬಾ ಇನ್ನೆಲ್ಲ ಪಣ್ತೇರು. ಪತ್ರಿಕೆ ಬೊಕ್ಕ ಮಾಸ ಪತ್ರಿಕೆ ಇಂಚಿನ ವಿಚಿತ್ರವಾದ ಪಾತೆರನ್ನು ಬರೆಯಲೆ. ಐದು ಮನುಷ್ಯರು ಬ್ರಹ್ಮಕುಮಾರಿಯರು ನಾವು ಈ ಪಾತೆರನ್ನು ಸರಿಯಾದ ಬರೆತೇರು ಪಂದು ತೆರಿಯಾಡು. ಈ ಲಡೆ 5,000 ವರ್ಷದ ಪಿರೌಡು ತಪ್ಪಂದೆ ನಡತದಿತ್ತಂಡು. ಅವು ಎಂಚ ಪನ್ಪುನೇನು ಬತ್ತದು ತೆರಿವನ್ಲೆ. ನಿಖಿಲ್ನ ಪುದರು ಪ್ರಸಿದ್ಧವಾದುಂಡು. ಮನುಷ್ಯರು ಕೇಂದು ಕುಶಿಲ ಆಪೇರು ಮಸ್ತ್ ಮಲ್ಲ ಪಾತೆರ ಆದುಂಡ ಅಂಡ ಅವು ಬೇತಕ್ಲ ಬುದ್ಧಿಡು ಕುಲ್ಲೋಡು ಆತೆ. ಏರು ಬರೆಪೆರೋ ಆಕಲು ಕೂಡ ತೆರಿಪೆರ್ಲ ಬೋಡು. ತೆರಿಪವರೆಗೂ ಬರ್ಪುಜಿಂದಿತ್ತಂಡ ಕೂಡ ಬರೆಪುನ್ಲ ಇಜ್ಜಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಒರಿ ಬಾಬಾ ಎಂಚಿನ ತೆರಿಪವರೋ ಅಂಚನೆ ಓದವೇರೋ ಐನೆ ಕೇನ್ಲೆ ಅಂಚನೆ ಓದುಲೆ. ನನ ಬೇತೆ ಒಯ್ಲ ಓದುನ ಕೇನುನ ಅವಶ್ಯಕತೆ ಇಜ್ಜಿ ಸಂಗುರ್ದು ಮಸ್ತ್ ಸಂಭಾಲನೆ ಮಲ್ತೊಲ್ಲೆ. ಬುಲ್ಪುಗು ಬೇಗ ಏಕಾಂತೊಡು ಕುಳಿದು ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ರಡ್ಡು ನಾಟಕದ ಲೀಲೆ ನಿಶ್ಚಿತವಾದು ಬಿಡ್ತುಂಡು. ಐನೆರ್ದವರ ಸದಾ ನಿಶ್ಚಿಂತವಾದುಪ್ಪುಲೆ. ಒವ್ವೇ ಪಾತೆರಡು ಸಂಶಯಡು ಬರ್ರೆಬಲ್ಲಿ ಮನುಷ್ಯರ್ನೋ ಭಲೆ ಎಂಚಿನನೇ ಪನಡು ಅಂಡ ನಿಕುಲು ನಾಟಕದ ಮಿತ ಅಠಲಾದು ಉಪ್ಪರು. ವರದಾನ ಶಕ್ತಿಶಾಲಿಯಾದ ಸಮಯಡು ಸರ್ವಶಕ್ತಿನ ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಸರ್ವಶಕ್ತಿವಂತ ಬಾಬರ್ದು ಎಂಚಿನ ಮಾತ ಶಕ್ತಿಲು ಪ್ರಾಪ್ತಿಯಾದುಂಡು. ಅವು ಎಂಚಿನ ಪರಿಸ್ಥಿತಿ ಎಂಚಿನ ಸಮಯ ಬೊಕ್ಕ ವಾ ವಿಧಿರ್ದು ನಿಕುಲು ಕಾರ್ಯಡು ಉಪಯೋಗ ಮಲ್ಪೆರ ಇಚ್ಛ ಮಲ್ಪರೋ ಅವೀ ರೂಪಡು ಈ ಶಕ್ತಿಲು ನಿಕುಲ್ನ ಸಹಯೋಗಿಯಾರ ಸಾಧ್ಯ. ಈ ಶಕ್ತಿನ ಅತ್ತಂಡ ಪ್ರಭು ವರದಾನನು ವಾ ರೂಪಡು ಇಚ್ಛ ಮಲ್ಪರೋ ಆ ರೂಪಡು ಧಾರಣೆ ಮಲ್ಪೆರ ಸಾಧ್ಯ. ಇತ್ಯತೆ ಶೀತಲತೆದ ರೂಪಡು ಇತ್ಯತೆ ಪೊತ್ತವನಂಚಿನ ರೂಪಡು ಕೇವಲ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ಶಕ್ತಿಯಾಲೆ. ಈ ಸರ್ವಶಕ್ತಿಲಂತೂ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಂತರ್ನ ಸೇವಾಧಾರಿಯಾದುಂಡು. ಸ್ಲೋಗನ್ ಸ್ವಪುರುಷಾರ್ಥ ಅತ್ತಂಡ ವಿಶ್ವ ಕಲ್ಯಾಣದ ಕಾರ್ಯಡು ಒಲ್ಪ ಸಾಹಸ ಉಂಡು, ಅಲ್ಪ ಸಫಲತೆ ಇತುದೇ ಉಂಡು. ಅಚ್ಚ ಓಂ ಶಾಂತಿ.